ಎಂಕ್ಲೆತ್ತ ಮುದ್ದೂರ್ಡುಲ್ಲ ಹೋಟೆಲ್ ಶ್ರೀದುರ್ಗ ಫಾಸ್ಟ್ ಫುಡ್ ಅಂಚ ಐತೆ ಒಂಜಿ ಬಯ್ಯದ ಒಂಜಿ ಫಾಸ್ಟ್ ಫುಡ್ ತಿನ್ಕ ಬಂದು ಐತೆ ಉಲಾಯಿಡ್ ಜನ ಉಂಡು ಅಂಚ ಇದಾಯಿಡಿತ ವೆಯ್ಟ್ ಮಂದೋದಲ್ಲ ಉಲಾಯಿಡ್ ಒಂಜಿ ಟೇಬಲ್ ಖಾಲಿ ಅಂಡು ಪೊಯ್ ಉಲಾಯಿ ಪೊಯ್ ಮುಲ್ಪದ ಫುಡ್ ಎಂಚಂಡು ತೂಕ ಮುಲ್ಪ ಇದೇ ಪೂರ ಮಸ್ತ್ ಶೋಕ್ ಉಂಡು ಫುಲ್ಲು ಗ್ರೀನರಿ ಮುದ್ದೂರ್ಡು ಮಸ್ತ್ ಉಲಾಯಿಡ್ ಇಂದು ಜಾಗ ಓಕೆ ಉಲಾಯಿ ಪೊಯ್ ಮಾಮೂದು ಅದು ಎಗ್ ಫ್ರೈಡ್ ರೈಸ್ ಗೋಬಿ ಮಂಚೂರಿಯನ್ ಗೋಬಿ ಹಚ್ಚಿರಿ ಸುಷ್ಮಿಗೆ ಎಗ್ ಫ್ರೈಡ್ ರೈಸ್ ನಿಶಾಂತಿಗೆ ಎಗ್ ಫ್ರೈಡ್ ರೈಸ್ ಪಾರ್ಟಿ ನೀವು ಇತ್ತಾನ ಎಂಜಣ್ಣು सुषमा अच्छा है बहुत अच्छा है बन बहुत अच्छा है बन गूगल पे आज ना कुल पहले उनको कबाब लंडू बका एग फ्राइड राइस ನಾನು ಒಂಜಿ ಗೋಬಿ ಮಂಚೂರಿಯನ್ ಎಂಕಲ್ ನಾ ಗೋಬಿ ಮಂಚೂರಿಯನ್ ಬರ್ತೇನೆ ಗೋಬಿ ಮಂಚೂರಿ ಎಡ್ಡು ಬಯ್ಯದ ಬೆಚ್ಚ ಬೆಚ್ಚ ಬಯ್ಯ ಒಂಚೂರು ಬಸ್ಸದಲ್ಲ ಸೀಸನ್ ಮಸ್ತ್ ಎಡ್ಡೆ ಹಾಕೊಂಡು ನೋಡಿ ಫಾಸ್ಟ್ ಫುಡ್ದ ಫುಡ್ಡು ಸೂಪರ್ ಇತ್ತು ಪೂರ ಪ್ಲೇಟ್ ಖಾಲಿ ನಿವೇದಿತಾ ಹ್ಯಾಪಿ ಅದೇ ಕ್ಲೀನ್ ನೀಟ್ ಹಳ್ಳಿಡು ದಿಲ್ಲಿಗೆ ಗೊತ್ತಿಲ್ಲ ಕಾ ಫುಡ್ ಪೂರ ತಿಂದಾಂಡು ಮಸ್ತ್ ಶೋಕ್ ಆತುಂಡು ಮುಲ್ಪನೆ ಹಳ್ಳಿಡ್ ಒಂಜಿ ಡೆಲ್ಲಿದ ಎಕ್ಸ್ಪೀರಿಯನ್ಸ್ ಎಡ್ಡೆ ಆತುಂಡು ಇಂಚೆನೆ ಹಳ್ಳಿಡ್ ಪೂರ ನಲ ಹೋಟೆಲ್ ಇಪ್ಪಡು ಮಸ್ತ್ ಎಂಜಾಯ್ ಮನ್ಪುಗ ಫುಡ್ ಮಾತ್ರ ಟೇಸ್ಟ್ ಇತ್ತು ಎಡ್ಡೆ ಆತುಂಡು ಸೂಪರ್ ಎಂಕಲ್ನ ವಿಡಿಯೋ ಸಿಕ್ಲೆಗ್ ಇಷ್ಟ ಆಡ ಎಂಕಲ್ನ ಶೇರ್ ಮನ್ಪ್ಲೇ ಸಬ್ಸ್ಕ್ರೈಬ್ ಮನ್ಪ್ಲೇ